ನಮಸ್ತೆ, welcome back to my channel ಎಂಚಲರ್ ಪುರೇಗ್ಲ. ಇನಿ ಮೋಟೋ ಬ್ಲಾಗ್ ರೈಡ್ ಇಜ್ಜಿ ಏನು ಜಸ್ಟ್ ಇಂಚನೆ ಎಂಕ್ಲ ಊರ್ದ ಸುದೆತ ನೀರು ಎಂಚಾಂಡ್ ಪಂಡ ಬೊಲ್ಲ ಬೊಲ್ಲ ಎಂಚ ಬೈದಿನ ಅಂತ ಏರ ಬೈದ ಯಾನ್ ಒರಿಯೇ ಬೈದಿನಿ. ಸೊ ನಿಕ್ಲೆಗ್ಲ ತುಪ್ಪಾಗ ಅಂದಾಂಡ್. ಸೊ ಅಂಚ ಅಡೆಗಂಜಿ ವ್ಲಾಗ್ ಸ್ಟಾರ್ಟ್ ಮಂತೆ. ನಾನು ಆ್ಯಕ್ಚುಲಿ ಬೈಕ್ ಬನ್ನಾಗ ಸ್ಟಾರ್ಟ್ ವ್ಲಾಗ್ ಮಂತಿದ್ವಿ. ಸೊ ಎಂಚ ತೀರ ಬರ್ತೀನಿ. ಸೊ ಅಂಚ ಮುಲ್ಪ ನಿಕ್ಲೆಗ್ಲ ಬೊಲ್ಲ ಎಂಚ ಉಂಡು ತುಪ್ಪಾಗ ಅಂದ್ ಎಂಕ್ಲ ನೋಡ್ದೆ. ಆ್ಯಕ್ಚುಲಿ ಒಂದು ಪೊಸತ್ತು ಬ್ರಿಡ್ಜ್ ಆತಂಡು ಪಿರೌಡ್ ತೋಜಿನ ಬ್ರಿಡ್ಜ್ ಪಂಡ ಡ್ಯಾಮ್ ಎಲ್ಲ ಒಟ್ಟಿಗೆ ಇಟ್ಟು ಒಟ್ಟಿಗೆ ಬ್ರಿಡ್ಜ್. ಸೊ ಸೌಂಡ್ ನಿಕ್ಲೆಗ್ ಕೇನು ನೀರ್ದ ಎಂಚ ಕೇಂಡೊಂದು. ಸೊ ಬೊಲ್ಲ ಏತುಂಡು ಪಂಡ ತೂವೊಲಿ ನಿಕ್ಲೆಗ್ ಬೊಲ್ಲ ಈ ಸರ್ತಿ ಈತ್ ಬೈದುಂಡು. ಇತ್ತಂದು ಯಾನ್ ಆ್ಯಕ್ಚುಲಿ ಉಂತುನ ರ್ಯಾಂಪ್ ತರಕ ಒಂಜಿ ಅಲ್ಪರ್ದು ಅಲ್ಪರ್ದು ಬರ್ಪಿನ ಒಂಜಿ ಎಂಕ್ಲೆಗ್ ರ್ಯಾಂಪ್ ಪಂಡ ಮುಲ್ಪ ಬೋಟಿಂಗ್ ಇಪ್ಪುನೆಡ್ದಾದ್ರ ಇತ್ತೆಜ್ಜಿ ಬೋಟಿಂಗ್ ಮರಿ ಬೊಲ್ಲ ನೀರು ಜಾಸ್ತಿ ಉಂಡು. ಬ್ರಿಡ್ಜ್ ನಡತು ಬೈರ ಬುಡೊಂದುಲ್ಲೆರ್ ಮುರಾನಿಂಚ. ಸೊ ಐಕೋಸ್ಕರ ಒಂಜಿ ರ್ಯಾಂಪ್ ಎಂತ ಐತ ಮಿತ್ತರುಲ್ಲೆ ರಣ್ಣು ಇದಲಕ. ಸೊ ಐಡ್ದು ತೂಯರ ತಿಕ್ಕು ನಿಕ್ಲೆಗ್ ನೀರು ಈತ ನೀರು ತೋಜುಂಡು ನಿಕ್ಲೆಗ್. ಅವತ್ತು ಆ್ಯಕ್ಚುಲಿ ಮುಲ್ಪ ಬ್ರಿಡ್ಜ್ದ ಬೆಳೆದಕ್ಲೆ ಮಂತಿನ ಟಾಯ್ಲೆಟ್ ಅವತ್ತು ಅರ್ಧ ಮುಕ್ಕಾಲು ವಾಸಿ ಮುರ್ಕುದುಂಡು ಆತ ನೀರುಂಡು. ಸೊ ತೂವಲಿ ಬೊಲ್ಲ ಏತುಂಡು. ಫಿಶಿಂಗ್ ಬಿದಡಿ ತೋಜೋಡು. ಫಿಶಿಂಗ್ ಬಿದಡ್ನ ತುಲೆ ಫಿಶಿಂಗ್ ಬಿದಡ್ನ ದಾದನ ತುಲೆ ಅವು ಪ್ರೈ ಅಲ್ಪ ಆಮೇಟ್ ತೋಜಿನ ಇಲ್ಲಿ ಇಲ್ಲದ ಜಾಲ್ ಮುಟ್ಟ ನೀರುಂಟು. ಸೊ ಬೋಟ್ ಮತ್ತೊಂದು ಬಿದಡಿಯರು ದೂರ ಬಿದಡಿಯರ ಗೊತ್ತಿಜ್ಜಿ. ತೋಲಿ ಇಂದು ರ್ಯಾಂಪು. ರ್ಯಾಂಪ್ ದಾಪಿದ ಮೇಟ್ಲ ನೀರುಂಡು. ಪಂತಿ ಪೂರ ಪಾಡ್ದು ಗ್ರೀನ್ ಮ್ಯಾಟ್ ಶೋಕ್ ಮಂದಿತ್ತಾರೆ. ಫುಲ್ ಖಾಲಿ ಜಾಗ ಇತ್ತಂಡು ಗುಂಡಿ. ಅದು ಫುಲ್ ಇತ್ತ ನೀರು ಬೊಳ್ಳದ ನೀರು ಅಡಿಗೆ ಮಿತ್ತು ಬೈದನು. ಇಮೇಟೆ ಇಂದು ಸುದೆ ಇಮೇಡ್ದು ಪಾಸಿಂಗ್ ಅದು ಇಂಚಿ ನೀರು ಬೈದುಂಡು. ಆಮೇಟು ಪೂರ ಇಲ್ಲು ತೋಜುಂಡು ನಿಕ್ಲೆಗ್. ಸೊ ಅವಳ ಅವಳೊಂಜಿ ಇಲ್ಲುಂಡು. ಕಣಿಲ ಜಾಲ್ ಮುಟ್ಟ ನೀರುಂಡು. ಮರಿಯಲ್ಡ್ ಏಪಲ ಇತ್ತಿನ ಆಕಲ ಜಾಲ್ ಮುಟ್ಟ ನೀರು ಪೋಪುಂಡೆ. ಈ ಸರ್ತಿ ಅತ್ತ ಬೈಜ್ಜಿ ನೀರು ಸ್ಪ್ರೆಡ್ ಆದ್ ಪೋತುಂಡು. ನಿಕ್ಲೆಗ್ ತೋಜುಂಡು ನೀರು ಏತುಂಡು. ಮುರಣಿ ನೀರೆಲ್ಲ ಜಾಸ್ತಿ ಇತ್ತಂಡ್ರೆ ಇನಿ ಅಂತ ಬರ್ಸ ಎರಡು ದಿನ ಎರಡು ಮೂಜಿ ದಿನ ಬರ್ಸ ಅಂತೆ ಕಮ್ಮಿ ಅದು ನೀರಂತೆ ಕಮ್ಮಿ ಉಂಟು. ಮುರಣಿ ಬರಿಯರ ಆಯ್ಜಿ. ಸೊ ತೂವಲಿ ರ್ಯಾಂಪ್ ಎಂಚ ಮಲ್ದೇರು ಮಸ್ತ್ ಬೋಲ್ ಮಲ್ದೇರು. ಬೋಟಿಂಗ್ ಇಜ್ಜಿ. ಸೊ ಖಾಲಿ ನಡತ್ತು ಪಾಯರ ಮಾತ್ರ ಗಾಡಿ ಕೊಣೆಯರ ಬಿಡ್ಪಿಜಾರು ಬ್ರಿಡ್ಜ್ ಖಾಲಿ ನಡತ್ತು ಪಾಯರ ಬಿಡ್ಪೇರು. ಐಟ್ಲ ವೀಡಿಯೋ ಗೀಡಿಯೋ ದಾಳ ಮನ್ಪೆರೆಜ್ಜಿ. ಐಕೋಸ್ಕರ ಬೊಚ್ಚಿದ ಈಗ ರಿಸ್ಕ್ ಅಂದು ತಿರ್ತದೆ ಮುಲ್ಪಾಡ್ದೆ ನಿಕ್ಲೆಗ್ ಬೊಲ್ಲ ತುಜಿಪ ಒಂದುಲ್ಲೆ ಯಾಲ್ನ ಮಿತ್ತು ಪೋತಿಜಿ. ಪೊಕ್ಕಡೆ ಅಂಚಿ ಪಾಯರೆತ್ತನ ಮಾತ್ರ ಪೊಕ್ಕಡೆ ಪೋಡು ಪೊಕ್ಕಡೆ ನೀರು ತುಯ್ಯರ ರಿಸ್ಕ್ ಒಂದು ಏಪಲ ಮಿತ್ತು ಪಾಯರ ಬಲ್ಲಿ. ಸುಮಾರು ಜನ ಇತ್ತೇರು ಮಿತ್ತರು ನಿಕ್ಲೆ ಪ್ರಕ್ರಿಯೆ ಕಡಪರಿಯರು. ಅವು ಆ್ಯಕ್ಚುಲಿ ಆರ್ಡ್ರ್ ಉಂಟು ಪಂಚಾಯತ್ದ. ಆಮೇಲೆ ಈ ಬೆ ಸೈಡ್ ಫ್ಲೆಕ್ಸ್ ಬಾರ್ದಿದ್ದಾರೆ ಅಪ್ಪೆ ಸೈಡ್ ಫ್ಲೆಕ್ಸ್ ಬಾರ್ದೇರು. ವಿನಾಕಾರಣ ಪಂಡ ಪೊಕ್ಕಡೆ ಕಡೆ ಕಾ ಸಂಕದ ಮಿತ್ತಬೋದು ಉಂತೆರಲ್ಲಿ ತುಯ್ಯರವಲ್ಲಿಂದ. ಸೊ ದಾಯಿಗ ಪೊಕ್ಕಡೆ ನಮ್ಮ ರಿಸ್ಕ್ ತಣ್ಣಿ ತೂವಲಿ ನೀರು ಎಂಚ ಪೋಂದುಂಡು. ನೀರ್ದ ಸೌಂಡ್ಲ ಅಂಚೆನುಂಡು. ನೀರು ತುಲೆ ಏತ್ ಸ್ಪೀಡ್ ಪೋಂದುಂಡು ಪಂಡ. ಈ ಬ್ರಿಡ್ಜ್ ಕಂಪ್ಲೀಟ್ ಆಗಿ ಗಾಡಿ ಕೊನೆ ಕುಡ್ಲಾಗ ಪೋಪುನ ಎಂಕ್ಲೆ ಕುಡ್ಲಾಗ ಪೋಪುನ ಪೋಯರ ಪೂರ ಮಸ್ತ್ ಮಸ್ತ್ ಪಂಡ ಮಸ್ತ್ ಟೈಮ್ ಒರಿಯುಂಡು ಎಂಕ್ಲೆಗ್. ಯಾಕ್ಲೆ ಎಂಕ್ಲೆ ಬಸ್ ಪೂರ ಪೋಡಾಂಡ ಕೊನಾಜೆ ಅಸೆಗೊಳ್ಳಿ ದೇರ್ಲಕಟ್ಟೆ ತೊಕ್ಕೊಟ್ಟು ಅಂಚಾದೆ ಪೋಡಾಪುಂಡು. ಸೊ ಏತ್ ಪಂಡ ಸಾಧಾರಣ 1 ಗಂಟೆ ಬರ್ತಿ 1 ಗಂಟೆ ಬಸ್ ದೆತ್ತೊನುವೆರ್. ಸೊ ಇಂದ ಟೈಮ್ ಈ ಸಂಕ ಓಪನ್ ಆಯ್ಬೊಕ್ಕ ಇನಾಗ್ರೇಷನ್ ಆಯ್ಬೊಕ್ಕ ನಂಗೆ ಕುಡ್ಲ ಪೋಯರ ಮಸ್ತ್ ಮಣ್ಣ ಮಸ್ತ್ ಸುಲಭ ಆಪುಂಡು. ಪಂಡ ಒಂಜಿ 20 ಮಿನಿಟ್ಸ್ ಲ ಬೊಡ್ಚಿ ಆತ್ ಪಂಡ ಪಡೀಲ್ಗ್ ಎತ್ತೆರ್ಲ ಆತ್ ಟೈಮ್ ಬೊಡ್ಚಿ ಆತ್ ಬೇ ಮಸ್ತ್ ಪಂಡ ಮಸ್ತ್ ಕೈತಲ್ ಆಪಿನಿ ಈ ಬ್ರಿಡ್ಜ್. ಸೊ ಒಂಜಿ ಮಲ್ಲ ಮಸ್ತ್ ಮಲ್ಲ ಉಪಕಾರ ಎಂಕ್ಲೆಗ್ ಈ ಬ್ರಿಡ್ಜ್ ಓಪನ್ ಆಯ್ಬೊಕ್ಕ. ಸೊ ಒಂದೊಂಜಿ ಎಲ್ಯ ಎಲ್ಯ ಮಟ್ಟದ ವ್ಲಾಗ್ ಎನ್ನ ಎಂಕ್ಲ ಊರ್ದ ಬೊಲ್ಲ ತೂಯರ ಬತ್ತಿನಕ್ಕೋಸ್ಕರ ನಿಕ್ಲೆಗ್ಲ ತೂಪಾಗ ಅಂದಂಡ ಅಂಚ ಐಕ್ಕೋಸ್ಕರ ಒಂಜಿ ಎಲ್ಯ ಮಟ್ಟದ ವ್ಲಾಗ್ ಮಂತೊಂದುಲ್ಲೆ. Thank you ನಿಕ್ಲೆ ನಾನು ಈ ವಿಡಿಯೋ ನಾನು ಇಡೀ ಎಂಡ್ ಮಂತೊಂದುಲ್ಲೆ. Thank you so much. ನಿಕ್ಲೆ ಈ ವಿಡಿಯೋ ಮಸ್ತ್ ಇಷ್ಟ ಆದಿಪ್ಪು ಎನ್ನುವೆ. ಇಷ್ಟ ಆಂಡ ವೀಡಿಯೋಸ್ನ ಲೈಕ್ ಮನ್ಪ್ಲೆ, ಎನ್ನ ದುಂಬುದ ವೀಡಿಯೋಸ್ನ ಆತೆ ಶೇರ್ ಮಂತೊನ್ನೆ, ಲೈಕ್ ಮನ್ಪ್ಲೆ, ಚಾನೆಲ್ ನನ್ನ ಸಬ್ಸ್ಕ್ರೈಬ್ ಮಂತ್ಪನ್ನಕ್ಲೆ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಂತೊನ್ನೆ. Thank you so much. ತೂವೊಲಿ ಮುಲ್ಪ ಬೋಟಿಂಗ್ ಫಿಶಿಂಗ್ ಬಲೆ ಪಾಡ್ದೆರ್.